ಪ್ಲಮ್ ಟೋನರ್ ಪಾಡ್ದು ಇಂಚ ಟ್ಯಾಪ್ ಮಾಡ್ತೀನಿ. ಟ್ಯಾಪ್ ಮಾಡಿ ಒಂಚೂರು ಕೂತ್ಕೊಂಡಾಗ ಮೋನೆ ಉರಿ ಒಂದುಂಡು ಎಂಕ್ ಅದಾನೆ ಮೋನರಿಂದಾನೆ ಪ್ಲಮ್ದ ಸಿರಮ್ ಹಾಳಾತನಪ್ಪ ಅಂದನ್ ಯಾನ್ ಜಾಸ್ತಿ ದಯ ಗೊತ್ತು ಇನ್ವೆಸ್ಟ್ ಮಾಡ್ಕೊ ಜನ ಜೂನ್ 2 ವರ್ಷದ ಬದ್ಮೇಲೆ ಪೋಪ ಬೊಕ್ಕ ಮಾತ ಐಟಮ್ಸ್ ವೇಸ್ಟ್ ಅಲ್ಲಿ ಕಣಲಾಡ ಆಲ್ರೆಡಿ ಆಬ್ವಿಯಸ್ಲಿ ಅಲ್ಲಿ ಉಂಡು ಐಟಮ್ಸ್ ಬೊಕ್ಕ ಏನು ಏನಕ್ಕೆ ಮಾತ ಪರ್ಚೇಸ್ ಮಾಡಿ ಸೊ ಪೇಮೆಂಟ್ ಕೊಡ್ದೆ ಅಂತ ತೊಂದ್ರೆ ಫ್ರೀಗೆ ಬೊಡ್ಚಿ ಹಿಂಗೆ ಕೊಂಚ 10 ತಾರಾಯಿ ಬೋಡಿತ್ತಂಡು ಸೊ ಪಲ್ಲೆ ಹಿಂಗೆ ಕೇರಣ್ಣದು ಓಕೆನಾ. ಇದು ಬಿದ್ದಾಡ್ನಿ ಕಾರ್ಕಳಗ ಪೋಡು ಗಂಟೆ ಆಜಿ ಬ್ಲಾಕ್ ಕಿಚನ್ ಎರ್ದಾಯ್ತು ನಿಖಲ್ನ ಒಂದೇ ಸ್ವರ ಯಾವು ಈ ಹಾಲ್ನ ಆ ತೇಲ್ಕೋ ಬರ್ಬೋದು ಅದಕ್ಕೋಸ್ಕರ ಎನ್ನೊಟ್ಟಿಗೂ ನಿಖಲ್ ಪಾತಿರ ಎಂಟ್ಲ ಭಾರಿ ಖುಷಿ ಆಗ್ಬೋದು. नहीं नहीं आप नहीं फ्लो कर सकते आपको ऑडियंस के पास जाना है निकल ऊरी पिल्ला एक हिंदी वर्क जीवन है अगर ना माइंड है आगे अपने आवड़े सीधा कोई हिंदी दे बात है अंदे ಬೋಗಾಯ್ಸ್ ಇಲ್ಲ ಗೆತ್ತಿಯ ಸಾಕು ಗಂಟೆ ತುಲೆ 11:51 ಏಪೋ ಬಿದ್ದಾರ್ದಂಡು ಯವ್ವಾ ಸೊಂಟ ಮಾತ ಬೇನ ಮಾರ ತೀರುಜಿ ದೂರ ದೂರ ಏನು ವಯಸ್ಸುಜ್ಜಿ ಗೊತ್ತಾಂಡೆ. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿದ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀತಾದ್ರು ವಸ್ತುಲು. ಸೊ ಗೈಸ್ ಕೋಡ ಬ್ಲಾಗ್ ಕಂಟಿನ್ಯೂ ಮನ್ಪರ ಆಯ್ಜಿ ಅಲ್ತದ ಎಂಕ್ಲು ಕುಡ್ಲಕ್ ಪೋದಿತ್ತ ಕುಡ್ಲಾಡ್ ಜೀವತಾಕ್ ರಸ್ತೆ ಪೆರುತ್ತಂಡೆ ಸೊ ಕಂಟಿನ್ಯೂ ಮಸ್ತ್ ಮನ್ಪರ ಆಯ್ಜಿ. ಸೊ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಂತೊಂದುಲ್ಲ ಸೊ ಇತ್ತ ಕಾಂಡೆಗೆ ಅನ್ನ ಕೋಡೆ ರಾತ್ರಿನೇ ಪುಣ್ಯ ಮಂತಿತ್ತೆ ವ್ಲಾಗ್ ಮಂತಿ ಜನ ಮಸ್ತ್ ಪಚ್ಚು ಉಂಟುಂಡು ಅರಿತ ಪೊಡಿ ಕಾಂತಿತ್ತೆ ಅಂಚ ಪುಣ್ಯ ಮಂತಿ ಇದಿತ್ತೆ. ಸೊ ಇತ್ತೆ ಅರಿಪುಡು ಪಾಡ್ಗ ಪಂದಂದು ಅರಿಪುಡು ರೆಡಿ ಮಂತೊಂದುಲ್ಲ ಅಂಚನೆ ಮಧ್ಯಾಹ್ನದ ಕಜಿಪ್ಪುಗು ಒಂಜ ಕಂಚಲ ಮನ್ಪೋಡ್ ಪಂದುಲ್ಲ ಬಟ್ ಬೆಲ್ಲ ಇಜ್ಜಿ ಸಕ್ಕರೆ ಉಂಡು ತೂಕದ ಪಂದಂದು ಅಂಚನೆ ರಸಂ ಮನ್ಪೊಡು ಪಂದ್ರ ಒಂಜಿ ರಸಂ ಪೊಡಿದ ತೊಂದ ಏನು ಮೂಡ ಬಿದ್ರದ ನ್ಯಾಚುರಲ್ಸ್ ಪನ್ಪುನಂಚಿನ ಒಂಜಿ ಮುಂದು ಮೊಕಲ್ನ ಇಲ್ಲದ ಮನ್ಪುನಂಚಿನ. ಸೊ ಏನು ಪರ್ಚೇಸ್ ಮಂದ ಎಂಚೊಂಡು ಪನ್ ತೂಕ ಎಡ್ಡ ತನಿಖೆ ಏನು ರೆಫರ್ ಪನಿಕ್ಲ ಪರ್ಚೇಸ್ ಮಂತಲೆ ಅಂಚನೆ ಬೊಕ್ಕ ಇನಿ ಬಯ್ಯ ಅಜ್ಜೆ ಕಾರ್ಕಳ ಸೈಡ್ ನಮಕ್ ಹೋಸ್ಟಿಂಗ್ಲ ಉಂಡು ಅಂಚನೆ ಏನ ಇಲ್ಲಿ ಫುಲ್ ಮೆಸ್ ಆತು ನಮ್ಮ ನೋಡಿ ಬರ್ಡೇ ಸೆಲೆಬ್ರೇಷನ್ ಗೊತ್ತು ಪುನಿಕ್ಲಿಗೆ. ಸೊ ಅಲ್ಪ ಅಲ್ಪ ದಕ್ಕದೀತಿನ ಮತ್ತು ಅಲ್ಪ ಅಲ್ಪ ಉಂಡು. ಸೊ ಇನ್ನಿತ ವ್ಲಾಗ್ ಒಂಚೂರು ಮಲ್ಲ ಅಂಡ ಯಾನು ಕೋಡದ ಬ್ಲಾಗ್ ಸಪ್ರೇಟ್ ಪಾಡು ಇಂಥ ಬ್ಲಾಗ್ ಒಟ್ಟಿಗೆ ಉಪ್ಪು ಅದನ್ನ ದಾದಾನ ಮನ್ಪು ಅಂತ ಕದಾದ ಪಂದ. ಸೊ ಎಸ್ ಫುಲ್ ಕ್ಲೀನಿಂಗ್ ಮನ್ಪಿರುಂಡು ಅಡಿಗೆ ಯಾರುಂಟ ಕಡದ ಚಾ ಉಡು ಕೆಲವು ಬೇಲೆ ಉಂಡು ಬಲೆ ಮನ್ಪುಗ ನಾವ. ಸೊ ವಿದೌಟ್ ವೇಸ್ಟಿಂಗ್ ಟೈಮ್ ಹೆಂಗೆ ಗೊತ್ತು ಮಸ್ತ್ ಜನ ಡೈಲಿ ಬ್ಲಾಗಿನ ಮಸ್ತ್ ಲೈಕ್ ಮಂತು ಅಂತಾರೆ ಪಂದಂದು ಬಟ್ ರೀಸೆಂಟ್ಲಿ ಒಂಚೂರು ಕಮ್ಮಿ ಬಂತು ದಾಯ್ ಪನ್ಪನಾಗ ಯಾಲ ಬ್ಯುಸಿ ಇತ್ತೆ ಅಂಚ ದಾಯ್ ಜೆಂಕ್. ಸೊ ನಾನು ಕಂಟಿನ್ಯೂ ಮನ್ಪೋಯಾನು ಡೈಲಿ. ಸೊ ಡೈಲಿ ಬ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಒಂದು ಕಮೆಂಟ್ ಪಾಡ್ಲಿ ಅಂಚಿನ ಲೈಕ್ ಮನ್ಪ್ಲಿ. ಸೊ ಸಬ್ಸ್ಕ್ರೈಬ್ ಮನ್ಪರ ಮರಪುಚ್ಚು ನಮ್ಮ ಚಾನಲ್ 25,000ಗೆ ನಿಯರ್ ಉಲ್ಲ ನಮ್ಮ ಎನ್ನ ಬಡ್ಡೆಡ್ದು ದುಂಬು 25K ಆವೋಡು ಪನ್ನ ಇನ್ನೊಂಜಿ ಆಸೆ ಆತೆ. ಸೊ ಬಡ್ಡೆ ಸೆಪ್ಟೆಂಬರ್. ಸೊ ತೂಕ ಸೆಪ್ಟೆಂಬರ್ ದುಂಬು 25,000 ಸಬ್ಸ್ಕ್ರೈಬರ್ ನಮಕ್ ಆಪುಂಡ ಇಜ್ಜಪ್ಪ ಅಂದಂದು ಇತ್ತ 24,000 ಒಂಜಿ 30 ಬಾಕಿ ನನ್ನ ಖಾಲಿ 30 ಸಬ್ಸ್ಕ್ರೈಬರ್ ಬಾಕಿ ಅವಾಗ ಕೂಡ ಒಂದ್ಸಾರಿ ಸಬ್ಸ್ಕ್ರೈಬರ್ ಬಾಕಿ ಆಪುಂಡು. ಸೊ ನಮ್ಮ ಚಾನಲ್ ಏರ್ ಮಾತ್ರ ನಮ್ಮ ವ್ಲಾಗ್ನ ಸಬ್ಸ್ಕ್ರೈಬ್ ಮನ್ಪಂದ ತಗೊಂಡಿಲ್ಲಾರ ದಯಮಾಡಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಮನ್ಪಂದೊಂದು ನಮ್ಮ ಬೇರೆ ಸ್ಟಾರ್ಟ್ ಮನ್ಪಕ ಬಡ ಒಂದುಂಡು ಅರೆಪ್ಪುಗಿತ್ತೆ ಅನ್ಪಂಡ ತಾರೆ ಮತ್ತು ಆಲ್ರೆಡಿ ದೀತೆ ಏನು ಸ್ಪೈಸಸ್ ಅನ್ನು ಫ್ರೈ ಮಂತೀತೆ ಏನು ಕೊತ್ತಂಬರಿ ಬೊಕ್ಕ ಜೀರಿಗೆಯನ್ನು ಫ್ರೈ ಮಂತಿ ಡಬ್ಬಿಡ್ ಬಾರ್ದೀತೆ ಆಯ್ ಬೊಕ್ಕ ಮುಂಚಿನ ಕಡೆ ತೀತೆ ಸಾಮಾನು ಮಾತ ಖಾಲಿ ಆತೀನಿ ಇಲ್ಲಾಡು ನಾನು ಮಾತ ಕಾಣ್ತೀನಿ ಹೋಸ್ಟಿಂಗ್ ಉಂಡು ಎಲ್ಲ ಖಾನಾವಡು ದಾಲ ಸಾಮಾನಿಜ್ಜಿ ಅರ್ಧ ಸಾಮಾನು ಇಚ್ಚಿ ಓಕೆ ನಮ್ಮೆತ್ತೆ ಮುಂಚಿನ ಪಾರ್ದಿತ್ತೆ ಟೈಮ್ ಲ್ಯಾಬ್ಸ್ ದಿಪ್ಪ ನಿಗ್ಲಿಕ್ಕೆ ಗೊತ್ತು ಅರಿಪ್ತ ಪುಣ್ಯ ಏನು ಸಮಾನ ಪುಣ್ಯ ಜಾಸ್ತಿ ತೋರಿಸ್ಪೌಜಿ ನಮ್ಮ ಡೈಲಿ ವ್ಲಾಗ್ ಏನಿರ್ತದೆ ಆ ಡೇ ಇನ್ ಮೈ ಲೈಫ್ ನಾನು ದಾದ ಮಾತ ಮನ್ಪು ಈ ದಿನ ಮನೇಲಿ ತೋರಿಸ್ಪೋನ್ ಪೋಪೆ. ಸೊ ಎಸ್ ಬರಿ ಎನ್ನ ಕಿಚನ್ ಒಂಚೂರು ಇಗ್ನೋರ್ ಅಂಪ್ಲೆ ಕಡೆ ಪಂತ ಮಸ್ತ್ ಮೆಸ್ಸಿ ಉಂಡು ಪಂದ ಅವ್ನು ಮಾತಿ ತೊತ್ತರೆ ಅಂಪೇರುಂಡು. ಸೊ ಎಸ್ ಯಾನು ಆ್ಯಸ್ ಇಟ್ ಈಸ್ ತೋರಿಸ್ಪಾವ ಎಂದಲ್ಲ ತೋರಿಸ್ಪಾವ ಅಂದ ಕುಲ್ಲುಚಿ ಏನ ಕಿಚನ್ ಎಂಚಿನ ತೋರಿಸ್ಬೋದು ಪಂಡ ಮಾತಿರ್ನಿಲ್ಲಡ್ಲ ಆಪುನನೆ ಬೇಲನ್ ಪುನಗ ಡಬ್ಬೆ ಅಂಚಿಂಚ ಆಪುಂಡು ಒಂಚೂರು ಗುಪ್ಪುಂಡು ಪತ್ತುಂಡು ಒಂದು ಇಪ್ಪುನನೆ ಯಾವ್ದಾದ ಪಂದ ಅರೆಪುಗು ಮುಂಚಿದ್ದು ತೊಟ್ಟದಿದ್ದು ಫ್ರೈ ಮನ್ಪೇರೆ ಪೊದ್ಪೇರೆ ಬಾರ್ದಿತ್ತೆ ಹೆಂಗೆ ನೆನಪಿಜ್ಜನ ಕೈಟು ಮುಂಚಿದೊಂದು ಉಪ್ಪುಂಡು ಪಂದನ್ ಯಾನ್ ಪೋದು ಮೋಂದೆಕ್ಕದ ವ್ಲಾಗ್ ಮನ್ಬಿಡಲ್ಲ ಒಂದು ಮೋಂದೆಕ್ಕ ತರ ಕಟ್ಟದ ಟೋನರ್ ಪಾಡ್ಬೇಕು ಏನು ಮೋಂದೆಕ್ಕೆ ಪ್ಲಮ್ದಾಗಲ್ಲ. ಸೊ ಟೋನರ್ ಪಾಡ್ದು ಇಂಚ ಟ್ಯಾಪ್ ಮಂದಿವಿ ಟ್ಯಾಪ್ ಮಂದಿ ಒಂಚೂರು ಕೊಡ್ತಾಗ ಮೋನೆ ಉರಿ ಒಂದೊಂದು ಎಂಕ್ ಯಾವ್ದಾನೆ ಮೋನರಿಂದಾನೆ ಪ್ಲಮ್ದ ಸಿರಮ್ ಹಾಳಾತನಪ್ಪ ಅಂದನ್ ತಿನ್ನಗೆನ್ನಕ್ಕೆ ಐಟೆ ಮುಂಚಿದ ಅಂದಿತ್ತನತಿ ಬೊಕರಪ್ಪ ಪೋದು ಮೋಂದೆಕ್ಕೆ ತತ್ತಿದ್ದೆ ಮುಂಚೂರು ಉರಿ ಒಂದುಂಡು ಅಡಿಗೆ ಅನ್ಪಣಗಂದು ಮತ್ತೆ ಕಾಮನ್ ಅತಿ ಸಿರಮ್ ಪಕಡಮ
ಇದು ಮಿಕ್ಸಿಗೆ ಏನೋ ಪೊತ್ತುದ್ದಿತ್ತಿನ ಹುಣ್ಸಿನ ಪಾಡಂಗಿಲ್ಲ. ನಾನು ಜಾಜಿದ್ದ ಮುಂಚಿ ರಡ್ಡು ಕುದ್ದ ಮುಂಚಿ ಪಾಡ್ದೆ ಕೊತ್ತಂಬರಿ ಸ್ಪೂನ್ ಇಲ್ಲಿ ಐತೆ ಸುನಿಟ್ಟೆ 2 ಸ್ಪೂನ್ ಪಾಡೋದಿಲ್ಲ. ಪಾಡ್ದಲ್ಲ ಕಮ್ಮಿ ಫೀಲ್ ಆಗ್ತದೆ ಎಲ್ಲ ಕೈ ತಾಳತ್ತೆ ಗೈಸ್. ಯಾ ಕೋಡ ಹೋಯ್ತ ಪಂತೆ ಇಟ್ಟಿದ ಕಸಿ ಬಿಡ್ದಾನ ಪಂತೆ ಎಂಕ ಸ್ಪೂನ್ ಬಾಡ್ದ ಹಾಪುಜ ಈಗ ಕೈ ತಾಳತ್ತೆ ಗೊತ್ತಾಡೆ ಪರ್ಫೆಕ್ಟ್ ಹಾಕೋನು ಅವು ಪೊಪ್ಪುನಾಗ ನಂಗೆ ಕೈ ಇಟ್ಟೆ ಬಂಚ ಪಾಡ್ದು ನಾನು ತೊತ್ತು ನಾನು ಒಂದೊಂಜಿ 1 ಸ್ಪೂನ್ ಪಾಡಿಗಳು పొద్దుతిద్దే పొద్దుపంద పడినట్టు ఆల్రెడీ పొత్తు దబ్బెడు పాడితే కానీ ఇది నా మర్యాదకి పుంకే పడుతుంది పడినది ఏకేర పండిತ್ತೆ ಏಕೆ ಲಕ್ಷ ಮಂದಿ ಹೆಂಗ್ ಗೊತ್ತಿರ್ತಂತೆ ಏನ ದೊಡ್ಡ ಉಪ್ಪುನಾಗ ದೊಡ್ಡಲ್ಲ పొద్దుದ್ದಿಗೆ ಹೋಗ್ತೀನಿ ಇವನ್ ಕೊತ್ತಂಬರಿನ పొద్ದುನಾಗ 5 ಪಾಡುತ್ತೀರ ಬೇಸೊಪ್ಪು ಪೊತ್ತು ಅಂತೆ ಯಾನು ಇಲ್ಲಡೆ ಒಗ್ಗರ್ನೆಗೆ ಮತ್ತೆ ಬೇಸೊಪ್ಪಿಜ್ಜಿನ ಆ ಡಬ್ಬೆರ್ದು ಬೇಸೊಪ್ಪು ಪೆಜ್ಜಿನ ಒಗ್ಗರ್ನೆಗೆ ಆಡಂತೆ ಚೂರಿನ ಅಷ್ಟೇ ಚೂರು ಮತ್ತೆ ఒక 2 ಬೆಳ್ಳುಳ್ಳಿ ಪಾಡುದಿಲ್ಲ ಒಂದು 2 ಕಡೆನಾಗ ನೀರುಳ್ಳಿ ಪಾಡೊಂದಿಜ್ಜಿ ನಾನು ಅರೆಪು ಕೊದ್ದಿನಾಗ ನೀರುಳ್ಳಿ ಪಾಡುವೆ ಚೂರ ಒಗ್ಗರಣೆ ಕೊಡ್ದು ಸೊ ಇದನ್ನ ಕೊಂಚ ತಾರೆ ಪಾಡ್ದ ಎಂಡ್ ಎತ್ತಿನ ತಾರೆ ಏನ ಗೊತ್ತ ಗೈಸ್ ಅವು ಏನನ್ಪುನೈಕ್ ಗೋಟ ರಾಗನ ಅಂಚ ಅದಿತ್ತು ಬೇರೆ ರೌಂಡ್ ಇಜ್ಜಾಂಡ್ ಫ್ರಿಡ್ಜ್ ಇರುತ್ತೆ ಅಂದ್ರೆ ಇಜ್ಜಂತ ಅರೆ ಕನ್ನಡ ನನ್ನ ಸೊ ಐಕಿನ ಮತ್ತೆ ಕಟ್ ಮಾಡ್ತಿದ್ದೆ ಅವನ್ನ ದಿಂಚ ಮಾಡ್ತಿದ್ದೆ ಬೊಕ್ಕ ನೆಕ್ ಜಿಪ್ಪುಕ್ಲ ಬೋಡದ ಉಯ್ಕ್ ನೆಕ್ ಕಂಚಲಗ್ ಪನೀತು ಚೂರಿ ಆವುಡು ಅವು ನಮ್ಮ ಕಾರನೆ ಅನ್ಪುನತೆ ಸೊ ಐಕೋಸ್ಕರ ಮೋದಿ ಅವರೇ ಯಾಂದೆ ತೊಂದಿನ ಮಿಕ್ಸಿ ಆನ್ಲೈನ್ ಬಂದಿತ್ತಾಗಿ ಸೊ ಮಸ್ತ್ ಜನ ಲಿಂಕಿಗೆ ಏನಂತದ ಆಕ್ಚುಲಿ ಬಂದ ಮಿಕ್ಸಿ ಆತ ಡೆಜ್ ಗೈಸ್ 1-2 ಸಾವಿರ ಕೊಡ್ತೆ 1-2 ಸಾವಿರ ತಕ್ಕನೆ ಉಂಡು ಸಣ್ಣ ಫೈನ್ ಪೇಸ್ಟ್ ಹಾಕ್ಬಿಟ್ಟು ಅಂಚ ಪೇಸ್ಟ್ ಹಾಪುಜಿ ಪೊಡಿತಿ ಮಲ್ಪನ ಮತ್ತೊಂದು ಮತ್ತೆ ಹೆಡ್ಡೆ ಉಂಡು ಗೊತ್ತಾಂಡೆ ಮಲ್ಲ ಕಡೆ ಪುರಂದು ಇಜ್ಜೆ ನೆಟ್ ಆದ ಸಣ್ಣ ಹಾಪುಜಿ ಯಾನ್ ಎಕ್ಸ್ಪೆಕ್ಟ್ ಮಂತಿಲಕ ಸಣ್ಣ ಹಾಪುಜಿ ಡಿಸಪಾಯಿಂಟೆಡ್ ನೆಕ್ಸ್ಟ್ ಒಂಚೂರು ಸಮಯ ಕಡೆ ದೀಪಾವಳಿ ಮಾತ ಬರಡು ಅದಾಗ ನಮ್ಮ ಅಮೌಂಟ್ ಇತ್ತು ಅದಾಗ ನಾನು ಬಿತ್ತು ನೋಡಿ ಎಡ್ಡೆ ಬ್ರ್ಯಾಂಡ್ ಇರ್ತೀನಿ ಅದಾಗ ಯಾನ್ ಜಾಸ್ತಿ ದಯ ಗೊತ್ತು ಇನ್ವೆಸ್ಟ್ ಮಾಡ್ಕೊ ಜನ 1-2 ವರ್ಷದ ಬದ್ಮೇಲೆ ಪೋಪ ಬೊಕ್ಕ ಮಾತ ಐಟಮ್ಸ್ ವೇಸ್ಟ್ ಅಲ್ಲಿ ಕಣಲಾಡ ಆಲ್ರೆಡಿ ಆಬ್ವಿಯಸ್ಲಿ ಅಲ್ಲಿ ಉಂಡು ಐಟಮ್ಸ್ ಬೊಕ್ಕ ಏನ್ ಏನಕ್ಕೆ ಮಾತ ಪರ್ಚೇಸ್ ಮಾಡ್ನು ಅಂಚನ ಮಂಡೇಡು ಸೋಪು ಮಾತ ಡೈರೆಕ್ಟ್ ಅಲ್ಲಿ ಲಜ್ಜು ಕೊಡ್ದು ಪೋದು ಸೆಕೆಂಡ್ ಹ್ಯಾಂಡ್ ಮಾಡಲ್ಲ ಮಾತು ಪೋದು ನಮ್ಮ ಬಟ್ ಈ ದೊಡ್ಡ ಮಿಕ್ಸಿ ಮತ್ತೆ ಏನಕ್ಕೆ ಬಂದು ನನ್ನ ಮಂಡೇಡು ಇವನ್ ಟಿವಿ ದಪ್ಪರ ಆಸೆ ಉಂಡು ಒಂದು ಜೈನ್ಸ್ ಅದು ತಿಕ್ಕೊಂಡೆ ಕಿನ್ನೆ ಟಿವಿ ಬಟ್ ಅప్పుడు ನಾನು ಒಂಚೂರು ಸಮಯ ಅದ ಇಂಗ್ಲಾಡ್ ಸಮಯ ಮೊಬೈಲ್ ಇಪ್ಪು ಏನಕ್ಕೆ ಟಿವಿ ಪೊಕ್ಕಡೆ ವೇಸ್ಟ್ ಅದ ಪಂದು ಬೋರ್ಡು కొంచెం నీరు పాటు కడగ పడదా సో పులి పాడుమిల్ల గైస్ నువ్వు తీయర మాత్రం ఇంక మళ్ళీ రోజు కిన్ని అవి సరే అంబడం అంతుండ ఈ తెప్పును సో పులి పాడుమిల్ల నీరు పాడుగా ಮಂಜಾಲ ಪುಡಿ ಪಾಡ್ರಿ ಮಂಜಾಲ ಪುಡಿ ಪಾಡ್ದ
ನಾನೊಂಚೂರು ಪೂರ್ತು ಬುಡ್ದು ಕಂಚಲದ ಕಜಿ ಮನ್ಪುಗ ಇದು ಕಂಚಲ ಕಜಿ ಪನ್ಪರೆ ಹೆಂಗೆ ಗೊತ್ತು ಇದು ಬೆಲ್ಲ ಓಡು ತಾರೆ ಗೈಸ್ ಅದು ಗೊತ್ತಾ ನಮ್ಮ ಯಾನಿತ್ತು ಉಪ್ಪು ತೊಗೊಂಡಿದ್ದೆ ಸೊ ಏನ ನಿಯರ್ ಬೈ ಎರಡು ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲಿ ಇತ್ತದ ನಿಕ್ಲಿಲ್ಲಡ್ ತಾರೆ ಆದಿತ್ತು ತಾರೆ ಮಾರುವರ ಅಂಚ ಮಾತು ಇತ್ತಂಡ ಇಂಕೊಂಜಿ ಕಮೆಂಟ್ ಪಾಡ್ಲಿ ಹತ್ರ ನಂಬರ್ ಇಂಕ್ ಕಮೆಂಟ್ ಇಟ್ಕೊಂಡು ಓಕೆ ಬಿಡ್ಚಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅಂತ ಓಕೆ ಆದರೆ ನಂಬರ್ ಡಿಸ್ಕ್ರಿಪ್ಷನ್ ನಲ್ಪ ಹಿಂಗೆ ಕಾಲ್ ಮಂತ್ ಓಕೆ ತಾರೆ ಇಂಕ್ಲ ಉಂಡು ಪಂದದು ಸೊ ಪೇಮೆಂಟ್ ಕೊಡ್ದೆ ಅಂತ ತೊನ್ವೆ ಫ್ರೀಗೆ ಬೊಡ್ಚಿ ಇಂಕೊಂಚು 10 ತಾರೆ ಬೋಡಿತ್ತಂಡು ಸೊ ಪಲ್ಲೆ ಇಂಕ್ ಏರಾಣದು ಓಕೆನಾ ನಮ್ಮ ನಿಯರ್ ಬೈ ತೊಕೊಟ್ಟು ಉಳ್ಳಾಲ ಸೈಡ್ ಅಂಚ ಏರ್ಲ ಇತ್ತಂಡ ಕೋಟೆಕಾರ್ ಸೈಡ್ ಅಂಚ ಇತ್ತಂಡ ಪನ್ನೆ ಎಂಗ್ಲು ಬರ್ಪದೆ ತೊಂದರೆ ನನ್ನ ಗಾಡಿ ಬರ್ಪದೆ ತೊಂದರೆ ಇಂಕೊಂಚು 10 ತಾರೆ ಬೋಡು ಒಂದು ತಾರೆಗೆ ಏತು ಬಂದು ಪಂಡಾಂಡು ಮೂಲೆಂಕ್ ಒಂದು ತಾರೆಗೆ 25 ರೂಪಾಯಿ ಬೂರು ಒಂದು ತಾರೆಗೆ 25 ಬತ್ತು ಹಿಂಗೆ ಮಸ್ತ್ ಕಾಸ್ಟ್ಲಿ ಹಾಕ್ಕೊಂಡು ಸೊ ನಿಖಲ್ ಪಲ್ಲೆ ಎಲ್ಲ ಒಂಚೂರು ಕಮ್ಮಿ ಕೊಟ್ಪುಂಡ ಅಂಚನೆ ಕ್ರಾಯಕ್ಕೆ ಒಂಚೂರು ಮಲ್ಲ ತಾರೆ ಬೋಡು 10 ತಾರೆ ಬೋಡು ಇತ್ತಿನ ಪಲ್ಲೆ ಗೈಸ್ ಪ್ಲೀಸ್ ಮತ್ತು ಕಜಿಪ್ ಮನ್ಪುನ ಗ್ಯಾನಿಕ್ಲಿಕ್ಕೆ ತಿಕ್ಕುವೆ ನಾನು ಓಕೆನಾ ಸೊ ಗೈಸ್ ಯಾನ್ ರೀಡಿಂಗ್ ಮಂತು ಅಂತ ಫ್ರೆಂಡ್ಸ್ ನೆನಪಿಜ್ಜಿ ಈಗಲ ಮಧ್ಯಾಹ್ನ ಪುಂಡಿ ತಿಂದಿನಿ ಎಂಕ್ ಎಡಿಟಿಂಗ್ ದಾಯ ಬಂದ್ಪಲ್ಲ ನಾನು ಎಲ್ಲೆಲ್ಲ ಅಂಚಿಗೆ ಬ್ಲಾಗ್ ಬೋರ್ಡು ಕೊಂಚ ಪ್ರಮೋಷನ್ ಎಡಿಟಿಂಗ್ ಮಾತ ಮನ್ಪೆರ್ತಂಡು ಅಂಚ ಎಡಿಟಿಂಗ್ ಕುಲ್ಲುಂಡ ಬೊಕ್ಕ ಬೇರೆ ಬೇರೆ ತಾರೆ ಬೇರೆ ಮಾತ ಲಕ್ಕೊಂಡು ಇತ್ತ ಗಂಟೆ ಬಂದ್ಪಂದಾಗ ನಾಲಾದೆ 5-4 ಗಂಟೆಗೆ ಎಂಕ್ ಪೋಡು ಯಾಪಂಡ ಇನಿ ಕಾರ್ಕಲಡ್ ಹೋಸ್ಟ್ ಅಜಯ್ ಕಾರ್ಡ್ ತರ ಅಪ್ಪೊಂಜಿ ರಸಮ್ ಮನ್ಪುಗ ಕಂಚಲ ಎಲ್ಲ ಮನ್ಪೋಯೇನು ಇನ್ನು ಅಮೌಂಟ್ ತಿಕ್ಕೊಂಡದು ಹೋಸ್ಟಿಂಗ್ ದ ಸೊ ಎಲ್ಲ ಸಾಮಾನು ಕನ ಎಲ್ಲ ಆಪುಡು ಕಂಚಲ ಬೆಲ್ಲ ಮಾತ ಆಡಿತ್ತಂಡು ಸೊ ಅಂಚಿತ್ತ ರಪ್ಪ ಇದು ರಸಮ್ ಮನ್ಪುಗ ಯಾ ರಸಮ್ ಪೊಡಿ ಗಣಪತಿ ಇತ್ತೆ ಆ ರಸಮ್ ಮನ್ಪುಗ ರಪ್ಪ ಮನ್ಪುಗ ಗೈಸ್ ಫೈನಲಿ ಬೇಳೆ ಮಾತಾದು ದೀಪಂಚ ದಿಯರ ಬಾಕಿ ಉಂಡು ನಾನು ಎಂಕ್ ಲೇಟ್ ಆ್ಯಂಡ್ ಅಂಚ ರಾವುಡ್ ದಿಯರಪ ನೋಡಿದ್ದೆ ದೀಪನ ಅಂಚ ಇದು ಬಿದ್ದಾಡ್ನಿ ಕಾರ್ಕಳಗ ಪೋಡು ಗಂಟೆ ಆಜಿ ಬ್ಲಾಕ್ ತಿಕ್ಕಿಚಿನ ಉದರ್ದಾಯ್ತು ನಮ್ಮ ಪೋಕ ನನ್ನ ವೆನ್ನಿಗೆ ಪೋದು ಹೋಸ್ಟಿಂಗ್ ಮಸ್ತ್ ಕ್ಲಿಪ್ಸ್ ತೋರಿಸ್ಬೋದು ನಿಕ್ಲಿಗೆ ಕಿನ್ನ ಕಿನ್ನ ಆಲ್ರೆಡಿ ಗೊತ್ತು ನಿಕ್ಲಿಗೆ ಎಂಚ ಹೋಸ್ಟ್ ಕ್ಯಾಮ್ ಅನ್ಪುವ ಬಂದಂದು ಏನ ಕಾಂಪ್ಯಾಕ್ಟ್ ಮಾಡಿ ಬೂರ್ದು ಕೂಡ ಏನಿಗೆ ಗೈಸ್ ಇತ್ತ ನಿಮ್ಮ ಕಾಂಪ್ಯಾಕ್ಟ್ ಇಜ್ಜು ಖಾಲಿ ಕ್ರೀಮ್ ಮಾತ್ರ ಕಪ್ಪು ತೋರಿಸುವೆ ಸೊ ಬಲೆ ನಾವು ವಾಪಸ್ ಬೇಕಿಸ್ತಿರ್ಬೋದಾ ಹೋಯ್ ನಮ್ಮ ವೆನ್ ಯು ರೀಚ್ ಆಯ್ತು ತೋರಿಸ್ಬೋನಿಕ್ಲಿಗೆ ಕಾರ್ಕಳದ ಅಜಯ್ ಕಾರಡಿ ಇವೆಂಟ್ ಎಲ್ಲ ನಮ್ಮ ಸಬ್ಸ್ಕ್ರೈಬರ್ ಅಲ್ಲ ಕಮೆಂಟ್ ಮಾಡಿ ಓಕೆನಾ ಹೋಯ್ ನಮ್ಮಂಟೆ
ಕೊಡುತ್ತಾರೆ ಮಾತ ಹರಿಕಂಡೆ ಪಾತಿರ್ತಾರೆ ನನ್ನ ನಿಖಿಲ್ ಪಾತಿರ್ಲ ಎನ್ನೊಟ್ಟಿಗೆ ಪಾತಿರಡು ಸರಿಯಿಸಿ ಕೊಡುದಾಯ ಬಂದು ಬಂದಾಗ ನಿಖಲ್ನ ಒಂದೇ ಸ್ವರ ಯಾವು ಈ ಹಾಲ್ನ ಆ ತೇಗೋ ಬರ್ಕೊಂಡು ಅದಕ್ಕೋಸ್ಕರ ಎನ್ನೊಟ್ಟಿಗೂ ನಿಖಿಲ್ ಪಾತಿರ್ನ ಎಂಗ್ಲ ಭಾರಿ ಖುಷಿ ಆಗ್ಬಿಡು ನಮ್ಮ ನಮ್ಮ ಕೊಡ ಪತ್ತ ಓಕೆ ಎಂತ ಮಾಡೋದು ನಚ್ಚಿನ ನಮ್ಮ ರೈತ ಕೊಡು ನೋಡು ನೋಡಿ ಬೇಕಾಗಿದೆ ಸೊ ದ ನಂಬರ್ ಇಸ್ ಆಚಿ ನಂಬರ್ ಯೆಸ್ ನೀವು ಮನೆ ಅಲ್ಲವಾ ಎಂತ ಇದು ಹೋಗಿ ಸತ್ತ ಟಿಕೆಟ್ ನಮಗೆ ಬೇಸಿಕಲ್ ಟಿಕೆಟ್ ನಮಗೆ ಅಯ್ಯೋ ದೇವರೇ ನಮಗೆ ನಂಬರ್ ಕೊಡ್ತೀನಿ 500 ಬಿಗ್ ಅಮೌಂಟ್ ಅಂತ ಕೊಡಲ್ಲ ಹೆಂಗಿರೆ ಎಸ್ ನಮ್ಮ ವಿನರ್ ಬಲ್ಪಲರೆ 200 ನೋಟು ಓಕೆ 66 ಬೈದಿದೆ ಡಬಲ್ ಲಕ್ ಕಂಗ್ರಾಚುಲೇಷನ್ಸ್ ನಮ್ಮ ಕುದರಲ್ಲಿ ಪಲ್ಸೆಟ್ ಲಕ್ ನಿಂಗೆ ಆವಡೆ ಈ ವರ್ಷ ನಾವು gore ನಮ್ಮ ಮುಂದೆ ಸಾವಡಿಗೆ ಪ್ರತಿ ಪೇರ್ ಬರೋದು ಒಂದು ರಿಕ್ವೆಸ್ಟ್ ಇದು ಕಾಲು ವರ್ಷ ಸಾಯಿ ಮಾಡ್ಕೊಂಡ ಒಂದು ಚೂರು ಲಾಸ್ಟ್ ಒಂದು ಚೂರು ಆಗ್ತದೆ 30 ಸ್ವಲ್ಪ ತುಂಬ ಸರಿ ಒಂದು ಒಂದು ನೋಡೇ ಹೋಗ್ತುಂಡು ಓ ಓ ಊಟ ಇರ್ತೊಂದು ಹೋಗ್ತು ಅದೇ ನಾನು ಕಟ್ಟೋಡು ಬಂದ ನೀವು ಆದರೂ ಯಾರು ಕಟ್ಟಿಗೆ ಇಟ್ಟುಕೊಂಡು ನಾನು ನಿಜ ಯಾರು ಆನ್ಸರ್ ಉಂಟಂತೆ ಕ್ವಶನ್ ಉಂಟು ಕನ್ನಡ ಉಂಟಾ ಏಟಿಗೆ ಅಂತ ತಾಳ್ಲಿಕ್ಕೆ नहीं आप तक फ्लो कर सकते हैं आपको ऑडियंस के पास जाना है निकलूरी पिलवे हिंदी ಬರ್ತಿದೆ ಅವರೇನ ಮಗಡಿ ಅದು ಅಪ್ಪೆ ಆವಡೆ ಸೀದಾ ಹೋಗಿ ನಿಂತಿದೆ ಬರ್ತೀನಿ ಅಂದ್ರೆ ನಾನು ಬಂದಾಗ 3 to 1 ಬಂದಾಗ ನಿಖಿಲ್ ಮಾತ್ರ ಗರ್ಲ್ಸ್ ಮಾತ್ರ ಆಡಿಯನ್ಸ್ ಮೆಟಲ್ ಬಲಿ ಕೊಡು ಅಕ್ಕಳ ಬುಕ್ಕಿನ ಉರಿ ಪಾದ ಗಂಟೆ ಪಾಡ್ಪಾದ ನಿಖಿಲ ಪಾರ್ಟ್ನರ್ ತಂದು ಕೊರಡು ನಿಖಿಲ ಬುಕ್ಕಿನ ನಿಖಿಲಾದ ಮಾಡ್ಕೊಡು ಪುಡ ಪುಡಿ ಸೇಸ ಕಟ್ಟಾವೆ ನೈಟ್ನಲ್ಲೇ ಮಾಡೋದು ಬೋರ್ಡು ನೈಟ್ನಲ್ಲೇ ಗೈಸ್ ಗಂಟೆ ಎದ್ದು ಗೊತ್ತಾ ಮುಕ್ಕಾಲು ಪಿದಾಡಿಯ ಲೊಕೇಶನ್ ಹಿಡಿದು ಪಿದಾಡಿಯ ಇಲ್ಲಡೆತ್ತನಾಗ 12 ಗಂಟೆ ನಾನು ಬಚ್ಚಿದು ಒಂದು ತೂಕ 12 ಗಂಟೆಗೆ ಎತ್ತೋ ಬಂದು ಹೋಯ್ತೆ ಸರಿತೊಲೆ ಮುಕ್ಕಾಲು ಅಬ್ಬೋ ಗೈಸ್ ಇಲ್ಲ ಗೆತ್ತಿಯ ಸಾಕು ಗಂಟೆ ತುಲೆ 11:51 ಏಪೋ ಬಿದಾರ್ದಂಡು ಯೋಗ ಸೊಂಟ ಮಾತ ಬೇನೆ ಮಾರ ತೀರುಜಿ ದೂರ ಏನೋ ವಯಸ್ಸುಜಿ ಗೊತ್ತಂಡೆ ಕೆಲವರು ದಾಯ ವಯಸ್ಸೊಂದು ಬಂದು ಬಂದಾಗ ನಮ್ಮ ದಿನ ನಡಪಡು ಬಂದ ವಯಸ್ಸೋಡ ಹಾಕೊಂಡು ದೂರ ಅಂಡ ಅಣ್ಣ ಫೋನಾಗ ಇನ್ನುಂಡು ಓ ದೇವರ ದಾಯ ವಯಸ್ಸುಂಡೆ ಪಂಡನ್ ಬರ್ತದ ಎತ್ತಿಗ ಸಮಾಧಾನ ಮೇಕಪ್ ತೆಪ್ಪೋಡು ಡ್ರೆಸ್ ದೇವಾ ಎಲ್ಲ ಪುತ್ತೂರನ ಮರಲೆ ಜಿರಪ್ಪ ಎತ್ತು ನಾವು ಗೊತ್ತೋದ್ಬೋದು ಅಭ್ಯಾಸ ಆಗ್ತದೆ ಅಂಚ ಗೈಸ್ ಇನ್ನಿತ ಒಂದೊಂಚೂರು ಕ್ಲಿಪ್ಸ್ ಪಾಡ್ದುಪ್ಪೆ ಫನ್ ಆಯ್ನ ಬೊಕ ಕುಳ್ಳೆರಲ್ಲ ಆಗ್ಬೋದು ಗಾಡು ಕುಳ್ದು ಬೇನಲಾಗ್ತದೆ ಕಾದ ಗಂಟೆ ಸೊ ಎಸ್ ಏನು ಕಣ್ದು ಹೈಲೈಟಿಂಗ್ ಕಿಜ್ ಮಸ್ತ್ ಇಷ್ಟ ಆಗ ಶೈನಿಂಗ್ ಅಂಚ ಸೊ ರಾವುದಿತ್ತೆ ಉಂಡ್ರೆ ಸೊ ಇಂಥ ಬ್ಲಾಗ್ ಈತೆ ಗೈಸ್ ಈಗ ಎಂಡ್ ಮಂತ್ ಒಂದಿಲ್ಲ ನನ್ನ ಫುಲ್ ಮೇಕಪ್ ಡ್ರೆಸ್ ಚೇಂಜ್ ಮಾಡ್ತಿದ್ದು ಫ್ರೆಶ್ ಅಪ್ ಆದ ಜಪ್ಪು ದಾಲ ತೀರುಜಿ ಅನ್ಕ ದಾಲ ಬಣ್ಣ ದಾಲ ತೀರುಜಿ ಮೇಕ ಇವೇನಲ್ಲ ಕಣೆ ಇಂಕ ಹೋದು ಆ ರೋಡ್ ಹಂಚು ಎತ್ತುಂಡು ಬೋ ಸೊ ಇಂಥ ಬ್ಲಾಗ್ ಇಡಿಗೆ ಎಂಡ್ ಮಂತ್ ಒಂದಿಲ್ಲ ಎಲ್ಲರ ಬ್ಲಾಗ್ ನಮ್ಮ ತಿಕ್ಕಗ ಸೊ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿಯಾ ತಿಕ್ಕನ ಎಲ್ಲದ ಬ್ಲಾಗ್ ಇಡು